ಇದು ಯಾರು ಇಲ್ಲಿ ಪಾಠ ಬುಕ್ ತಂದಿಟ್ಟದು ಸರ್ ಹಾಂ ಅದೇ ಓ ಈ ಸತ್ಯವಾದ ಪನ್ಪ್ಯಾನು ಏನೋ ಡಾಕ್ಟರ್ ಬತ್ತಿಲೆಕ್ಕ ಬಂದಾಗ ಏನು ಅಟೆಂಡರ್ ಆಯ್ತು ಸರ್ ಗೊತ್ತುಂಡು ನಾನೇ ದೀತೀನಿ ಅಂದು ಮಗ ಏನು ಎಂದಂಗಿನಿ ಬಂದ್ಬಿಡು ಸರ್ ಒಂದು ದಾದ ಗೊತ್ತುಂಡೆ ಒಂದು ದಾದ ಅಂದು ಗೊತ್ತುಂಡು ಫೈಲ್ 6 ಕಾಸು ಕೊರಂದು ಇರ್ಲಕ್ಕಂಡು ದೆತ್ತೊಂಜರಿಗೆ ಫೈಲ್ ಬಿರೆ ಕಡಪ್ರಿ ಈ ರಾಜಂಡ ಪಂಡಿಜರೇ ದಾಮುಡ ಪಂಡಿಜರ ಪೂರೇಡಲ್ಲ ಪಂಡೆ ಪಣ್ಣ ಕಾಕುಳು ದೆತ್ತೊಂಜರು ದಾಳ ಉಕ್ಕುಳ ಕಡ್ಕುಡಂದ ಎಂಕಲು ಬೋಡಿ ಹಂಚು ಕೊರ್ಪುನಿ ನಮ್ಮ ಕಿಸರ್ದಿತ್ತು ಕೊರ್ರೆ ಆಪಣ ಅಂದು ಸರ್ ಆಪುಲು ಮುಂಚೆ ಇಂಚ ಅಂಕು ಇಂಚ ಪನ್ಪುನೆ ಅತ್ತು ಬರ್ಪುಂಡು ಬರೋಡು ಓ ನಮಕ್ ಬತ್ತಿ ಬಕ್ಕತ್ತ ನಮ್ಮ ಹಂಚಿ ಕೊಡ್ಪುನಿ ಅಂದು ನಂಗೆ ಬತ್ತ ಜನ ನಮ್ಮ ಕೊರ್ಪುನ ಹೊಡ್ತು ಅವ ಅಂದು ಅದ ಅಂದು ಸರ್ ಇತ್ತ ಹಿಂಗೆ ಫೈಲ್ ಒಂಜಿ ಸೈನ್ ಮಾಡ್ಬೋದು ಬಲೆ ಮೊಕ್ಕ ತೋಲಿ ಹೌದು ಸರ್ ఆయన దాముడ పనిలే ಹೌದು ಸರ್ ఆయన బొడ్డదిగల ఇంకలు ಒಂಚೂರು ಎಡ್ಡ ಉಂಟು ಪಂಡ ಎಡ್ಡ ನಂಗೆ ಪಾತಿರ ಒಂದು ಸರಿ ಸರ್ ಸರಿ ಅಂಚಾದ ನಮ್ಮ ಇಸತ್ತದ ಪನ್ಪೇರಿಗೆ ಮೈಯಾಡು ಬತ್ತಿ ಬಿಟ್ಟಿದೆ ಅರಡ ಕೊರಪೇರಿಗೆ ಹೌದು ಸರ್ ಅದು ತಿಳ್ತು ಉಳ್ಳಲ್ಲ ಹೌದು ಸರ್ ಮೇಮಿನ ಎದುರು ತಿಕ್ಕನ ಏರ್ಲ ತಿಕ್ಕಿ ಆಯ ಸೈತಿ ಬೋಪಿ ಕ್ಲೀನ್ ಮಾತ್ರ ಇದಕ್ಕೆ ಕೂಡ ಸ್ಟ್ಯಾಂಪ್ ಹಾಕಿರ್ಲಿಲ್ಲ ಅಲ್ಲ ಇದಲ್ಲ ಓ ಸ್ವಲ್ಪ ಸ್ಟ್ಯಾಂಪ್ ಏರ್ ಕೊನೆಯಾ ಹಾಯ್ ಕೊನೆಯಾ ಅಟೆಂಡರ್ ಇಜ್ಜಿ ಸರ್ 6 ಕಾಲ ಫೈಲ್ ಮಾತ್ರ ಬರ್ತವೆ ಮೂರು ಸ್ಟ್ಯಾಂಪ್ ದೀದಿತ್ತೆ ಓಡಿ ಒಂದು ದೀನ ಒಂದು ಕೈಗೆ ತಿಕ್ಕುಜಿ ಬಂದ ಓಲ್ದಿಯರ್ ಸರ್ ಇದು ಮೂಲೆ ದೀತೆ ಮೂಲೆ ಇತ್ತಂಡು ಇತ್ತೆ ಮೂಜಿ ನೆಕ್ ಸ್ಟ್ಯಾಂಪ್ ಔಟ್ ಓಳು ಓಳು ವರ ನಮ್ಮ ದತ್ತ ಕೈಟ್ ದೀಂದ ಬೊಕ್ಕ ತಿಕ್ಕುಜೋ ಎಲ್ಲ ಸ್ಟ್ಯಾಂಪ್ ಅದಿತ್ತು ಬಂದ ಸ್ಟ್ಯಾಂಪು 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 ವರ ದೀಂದ ನೆನೆಪ್ಪರ್ ಪೂಜಿ ಯಾ ಲೆಕ್ಕಾಡ್ತೀನಿ ಅವೇನು ಆಡ್ನಿ ಮೂಜಿ ಸ್ಟ್ಯಾಂಪು ಬೋಡ್తుండే ಇಟ್ಟು ರೆಡ್ ಇಟ್ಟು ಮಾತ್ರ ಇರ್ತೀನಿ ಅಂಚಾದೆ ನಾನು ಬರ್ತಾರೆ ಕಾಲ್ ಮಾಡ್ತೀರಾ ಏನು ನಮ್ಮ ಎಮ್ ಎಲ್ ಎನ ಸಂಬಂಧದಾರ ಅವ್ರದ್ದು ಕಝಿನ್ ಉಳ್ಳರತಿ ಕಝಿನ್ ಏರ್ನಲ್ಲ ಬೈಚಿ ಏರಿಗೆ ಎಂತ ಫೋನ್ ಮಾಡ್ತೀವಿ ಹಾಂ ನಾನು ಮೂರ್ತಿ ನಾನೇ ತುಂಬಂದು ಬಾಪರ ಯಾರು ಫೋನ್ ಮಲ್ತೇರಿಗೆ ಪಂಡರಿಗೆ ಹೆಂಗ್ ಬಂಡ ಇರೋ ಬುಧರಿಂಜಿನ ಬನ್ನಿ ಎನ್ನ ಬುಧರ ಅವಿನಾಶ್ ಅವಿನಾಶ್ ಕರೆಕ್ಟ್ ಮಲ್ತೇರಿ ಈ ಅವಿನಾಶ್ ಬಂಡೆ ಇರತ್ತೆ ನಿಖಲ್ ಅಂಚಿನ ನೆತ್ತ ಪ್ರಾಪರ್ಟಿದ ಬಗ್ಗೆ ಐತೆ ರೈಟ್ ಎನ್ನ ಅಮ್ಮೆರ್ನ ಪುದರ್ ಒಂಜಿ ಚೇಂಜ್ ಆಗ್ತದೆ ಅವು ಎನ್ನ ಮಂಡ ಅಮ್ಮೆರ್ನ ಆಕ್ಚುಲಿ ಪುದರ್ ಗೋಜಿ ಹಾಂ ಅವು ಎಂಚಿನ ಸಾಯಿಬರ್ನ ಪುದರ್ ಸಿ ಅವು ಪುದರ್ ಚೇಂಜ್ ಬಂಡ ನಿಖಲ್ನ ದುಮ್ಮದ ಅಂದು ರೆಕಾರ್ಡ್ಸ್ ತಲ್ಲ ಅದು ಪ್ರಾಪರ್ಟಿ ಎಂಚ ಉಂಡು ದುಮ್ಮದ ಪ್ರಾಪರ್ಟಿ ಇರ್ನ ಅಮ್ಮೆ ಅವು ಎತ್ತ ಅಪ್ಪಗ ಇತ್ತ ಅಮ್ಮೆ ಚೇಂಜ್ ಆಪನ ಎಂಚವು ಪ್ರಾಪರ್ಟಿ ಅಪ್ಪಗ ಇರ್ನ ಬೋಜ ಅಂದೇ ಉಂಡು ದುಮ್ಮದಿಟ್ಟು ಅವು ಉಂಡು ಅಮ್ಮೆರ್ನ ಅವು ಬಂಡ ಎಂಗಲ್ನ ಬರಿತಾ ಒಂಜಿ ಸಾಯಿಬರ್ನ ಇಲ್ಲುಂಡು ಅಬುಬಕ್ಕರ್ ಬಂತ ಅವು ಎಂಚ ಬತ್ತುನು ಮುಲ್ಪ ಓ ಬರಿತಾ ಮುಸ್ಲಿಂ ದಾರ್ನ ಪುದರ್ ನೆಟ್ ಅಬುಬಕ್ಕರ್ ಮುಂಬೈದ ಎನ್ನ ಅಮ್ಮೆರ್ನ ಪುದರ್ನ ಅಮ್ಮಗಲ ಅರೆಗಲದಲ ಪಂಡ ಎಡ್ಡೆ ಪಂಡ ಮುಕ್ಕಳು ಜಾಗ ಕೊಡ್ದು ಬಿಡ್ದು ಉಪ್ಪೆರೆ ಯಾವುದೇ ಪಂಡ ಕೆಲವು ಸರ್ತಿ ನಂಗೆ ಗೊತ್ತಾಪಚಿ ಕೆಲವು ಸರ್ತಿ ಅಕ್ಕಲು ನಂಗೆ ಜಾಗ ಕೊಡ್ದು ಉಪ್ಪೇರು ಅವು ಪುದರ್ ಅಕ್ಕಲನೆ ಪುಣತೆ ಅಂಚೆ ಉಪ್ಪೆರೆ ಅವು ಇರೋಡ ಇರ್ನ ಅಮ್ಮಡಕೆಯಲ್ಲಿ ಇರ್ನ ಅಮ್ಮೆರ್ನ ಪುದರ್ ಒಂಜಿ ಅತ್ತ ಅಪ್ಪ ಕರೆಕ್ಟ್ ಆಪ ಪಂಡ ಪಂಡ ಕೆಲವು ಸರ್ತಿ ನೇಮ್ ರೆಡ್ ಉಪ್ಪುಡು ಇದು ಭೋಜ ಅಲಿಯಾಸ್ ಭೋಜರಾಜ್ ಅಂಚೊಪ್ಪುಡಿ ಡಬಲ್ ಪುದರ್ ಬತ್ತಿಜ ಅಂಚೊಪ್ಪುಡು ಅಂಚಾದ ಇರ್ನ ಅಮ್ಮೆರ್ನ ಪುದರ್ ಭೋಜಿ ಸರಿ ಮಲ್ತು ಕೊರ್ಪಾರು ಜನ ಎಡ್ಡೆ ಬಂಡೆ ಸರಿ ಮಲ್ತು ಕೊರ್ಪುಣೆ ಅಂದೆ ಆಂಡ ಒಂಜಿ ಅತೆ ಇಂದು ನೆತ್ತ ದಲ ದಲ ಈತನೇಟ ದಲ ಚುದ್ದಿಜ್ಜಿ ಇಂಚಿನವು ಅಂಚ ಸರಿ ಸರಿ ಕುಂಟುಂಡು ಸರ್ ತೋಜೆ ಕುಂಟು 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 ಅಡ್ಡ ಉಂಟು ತೋಜೆ ತೋಜ ನಂಗೆ ಅಭ್ಯಾಸ ಅಲ್ಲ ಇಂಚಿನವು ಹಾಂ ಇತ್ತೆ ತೋಜುಂಡಾ ತಿರ್ತು ತುಲೆ ಎನ್ನ ತಿರ್ತು ತುಲೆ ತೋಜುಂಡಾ ಓ ದೇವಾ ಇವ್ರು ಫಸ್ಟ್ ಟೈಮ್ ತೋಪುಣ ಸರಿ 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 ಓ ಮೇಡಮ್ ನೀವು ಇವಾಗ ಕೆಳಗೆ ಹೋಗಿ ಬೇಕಾದರೆ ಲಂಚ್ ಮಾಡ್ಕೊಂಡು ಬನ್ನಿ ಆಯಿತಾ ಸುಮ್ಮನೆ ಇಲ್ಲಿ ಮೊಬೈಲ್ ನೋಡೋದು ಯಾರಾದರೂ ಬಂದವರು ಇಂಥವ್ರು ಮತ್ತು ಕಂಪ್ಲೇಂಟ್ ಮಾಡ್ತಾರೆ ಗೊತ್ತುಂಟಲ್ಲ ಫ್ರೀ ಟೈಮಿಗೆ ಎಷ್ಟು ಬೇಕಾದರೆ ಟೈಮ್ ವೇಸ್ಟ್ ಮಾಡ್ಕೊಳ್ಳಿ
ಆ ಊಟ ಮಾಡಿ ಬೇಕಾದ್ರೆ ಏನು ಬೇಕಾದ್ರೆ ಮಾಡ್ಕೊಳ್ಳಿ ಆಯ್ತಾ. ಅರೆ ಮೊತ್ತ ಹೆಡ್ ಯಾನ್ ಬರ್ಪನೇರು ದುಂಬೆ ಉಳ್ಳೇರು ಈತ್ ಬೇಗ ಒಣಸು వేరు గవర్నమెంట్ ఆఫీసు అంచని ఏతు కొడుతూ ఉన్పేరు ఏతు కొడుతూ చా ಬರ್ಪೇರು అని ಮತ್ತೆ ಕೇಂದ್ರ ಇಜ್ಜಿ ಯಾಕೆಂದ್ರೆ ಏನು ಟೈಮ್ ಇತ್ತೆ ಬ್ಯಾಂಕ್ ದಲಕನ ಆತನ ಬಂಡ 2 ಗಂಟೆ ಬ್ರೇಕ್ ಮಲ್ಪೊಡು ಒನಸಗಿ ಅಂಡ ಕೆಲವರಿಗೆ ಬಡ ಆಪುಣತಿ ಕಾಂಡ ಬತ್ತುಪ್ಪಿರತಿ ಇಲ್ಲಿ ಬಿಡುದು ಪಂಡ್ರ ಆಪುಣ ಓ ದಾಲ ಹಿಂಗೆ ಒಂಚೂರು ಅವು ಸರಿ ತೋಜಿಜಿ ಎಂಚಿನ ಆಡಿಟ್ ಸರಿ ತೋಜರ ನನ್ನ ಈರು ಬೇತಕ್ಲು ಅಂತ ಗೌರ್ಮೆಂಟ್ ಆಫೀಸ್ ಬನ್ನ ಅಂತ ಕೇಂದ್ರ ಬರೋ ಇರು ಒಯ್ಯಿಲ್ಲ ಮಾಹಿತಿ ಕೇನಂತ ಡೈರೆಕ್ಟ್ ಬರ್ಪಾರ ಅವು ನಿಕ್ಲೆ ಲೇಟ್ ಆಪು ನಿಕ್ಲೆ ಕರೆಕ್ಟ್ ಮಾಹಿತಿ ಕೇಂದ್ರಪ್ಪ ಬರ್ಪಾರ ನನ್ನ ನಿಕ್ಲೆ ಪಾಸ್ ಯಾನ್ ಬಂಡ ಇನ್ಫ್ಲುಯೆನ್ಸ್ ಪತ್ತೊಂದು ಬೈದೆ ಮುಲ್ಪ ಅಂದೆ ಅವು ಅವಿನಾಶಿ ಕಿಂಚಂಚ ಅಂತ ಬಂತೀರಿ ಬೊಕ್ಕ ಎಂಕಲ್ನ ವಿಷಯ ದಾಲ ಪಂತಿಜೆ ನೋಡು ಯಾನು ಒಂಜಿ ಫೋನ್ ಮಲ್ಪೋಡಾರ ಈಗ ಏರೆ ಫೋನ್ ಮಲ್ಪಲೆ ಎಲ್ಲ ಪೇಪರ್ ಇನ್ ತೂತಿನ ಹೆಚ್ಚಿ ಇರ್ನ ಆ ಟೈಮ್ ಉಡು ಎನ್ನ ಈ ಟೈಮ್ ಸರಿ ಆಪು ಸ್ವಿಚ್ ಆಫ್ ಉಂಡು ಫೋನ್ ಮಾರಿದ ಇದೇ ಟೈಮ್ ಬಿಡು ಸ್ವಿಚ್ ಆಫ್ ಮಲ್ತೀತೆ ನೊಂಬೆ ಮುಗುಲ್ ಅಂಚೆನೆ ಗವರ್ಮೆಂಟ್ ಇಂಪ್ಲುಯೆನ್ಸ್ ಮಲ್ಪರೆ ಕಡಪುಡ್ನು ఒక ఫోన్ స్విచ్ ఆఫ్ మళ్ళీ తీపిని యాన్ ఏరడకేను అతి ఇత్తే దాలండల మల్పులే మేరే ఓ ಸರ್ ಯಾನ್ ನೀರು ಪಂಡ್ಲಕ್ಕ ಪೂರ ಪಂಡೆ ಐ ಕಾರ್ ಪಂಡಿನಿ ಅರ್ನ ಬಡಿದೀನಿ ಸೇ ಪಂಡರತ್ತ ಐ ಕಾರ್ ಅರ್ನ ಬಡಿದೀಡನ್ನೇ ಸೈನ್ ಪಾಟ್ ಬೋರ್ಡ್ಗೆ ಬನ್ನಿ ಒಂಜಿ ಬೇಲೆ ಆಪುಜಿ ಗೌರ್ಮೆಂಟ್ ಆಫೀಸಿಗೆ ಬೇಲೆ ಆಪುಜಿ ಪಬ್ಲಿಕ್ ಪನ್ಪೇರತಿ ನಿಜವಾದ ಮೂಲ ಆಪುನ ಇಜ್ಜಿ ಮೂಲ ದಾಯಕಂದಿಕೆಂಡ ನಮ್ಮಡೆ ಬರ್ಪುಂಡು ಕೆಲ ಪೈಲಿ ಎಂಕಲು ಮಿತ್ತು ದಕ್ಲೆ ಕಡಪುನು ಅಕ್ಕಲು 5 ಮಿತ್ತು ದಕ್ಲೆ ಹೊರಡು 5 ಬಕ್ಕತ್ತೆ ಸೈನ್ ಆದ ಬರ್ಪುನಿ ಮೂರು ಸೈನ್ ಆದ ಬತ್ತಿಜಿಂದ ಎಂಕಲ್ ದಾದ ಅನ್ಬಿಡು ಒಳ್ಳೆ ಅತಿ ಏತ್ ಬ್ಯಾಲೆನ್ಸ್ ಉಂಡು ಅತ್ತು ಮರಣಿ ಅವು ಆರೆಗೆ ಒಂಜಿ ಆಫೀಸರ್ ಲೋಕಾಯುಕ್ತದ ಪತ್ತಿನಿ ಅತಿ ಏರೆ ಲಂಚ್ ಆಗೆ ತೊನ್ನಾಗ ಲಂಚ ದೆತೊನ್ನಾಗತ್ತೆ ಲಂಚ ದೆತೊಂದ್ರೆ ಬಿಡ್ತೀರಿ 5 ಬಕ್ಕ ಅರೆಡ್ದು ಅಕ್ಲನ ಬೇಲೆ ಆಯ್ಜಿ ಅಪ್ಪಗ ರೈಟ್ ಮಲ್ತು ಬತ್ತೀನಿ ಅದು ನಿಗ್ಲೆ ಪೋಡಿಗೆ ಅಪ್ಪಜಾವು ಏರೆ ಬಡಿ ಇಂಚ ಬರ ಕೆನ್ನಾಗ ಏರು ಇಂಚಗೇನು ಏರು ಯಾಪಗೇಂಡಿ ಯಾಪ ಏ ದಾದ ಪಾತೀರ್ನಿ ಅಂದು ಸರ್ ಇರಿ ನಮ್ಮ ವರ್ಕ್ ಮಲ್ಪಲೆ ಮೇಲೆ ಇದು ಖಾಲಿ ಕುಲ್ಲೊಂದು ಇಂಚಿನ ಕರ್ಮನ ನಾಡು ಸರ್ ಹೊರತಬ್ರು ಬೇಡ ಆ ಜನ ಆತು ಬೇಗ ನಿದ್ರೆ ಬರ್ತದ నా అమ్మే కుంభకర్ణే యాప తుండ చెప్పు ఇంక డౌట్ ఆయన ఇల్లాలి రాత్రి చెప్పారు బుజ్జి ఆయన పుంజు ఎడ్డ కట్టిండు మీ సప్పు ఊర కావు ಮಾತ್ರ ಬಾರಿ ನಸೀಬುದಾಯಿ ನಸೀಬುದಾಯಿ ದಯ ಬನ್ನೋಡ ಚಿನ್ನತ್ತಲು ಭಯಂಕರ ಮನುಷ್ಯರು ಅಂಚೆತ್ತು ನಮಕ್ ಎಡ್ಡ ಫುಲ್ ಸ್ಪೆಷಾಲಿಟಿ ಇತ್ತನ್ನೆಲ್ಲ చెప్పారు అప్పుడు ನಾಮ ಆಗ ಖಾಲಿ ಒಂಜಿ ಎಲ್ಲೆ ಮನೆ ತಿಕ್ಕಂಡೆ చెప్పు ನಾಮ ಪೂರ ರಾತ್ರಿ 4:30 ಗಂಟೆ ಜೆತ್ತುಂಡಲ್ಲ ಎಂಗಲೆ 2 ಗಂಟೆ ಸರಿ ನಿದ್ರೆ ಬರ್ಬಿಚ್ಚಿ ಅವ್ವಾತೆ ಐಕ್ ಬಿಡ್ಲಿ ಅವ ಏನ ಕರ್ಮ ನೇಟು ತೂಣಾಗ ಇರ್ನ ಅಮ್ಮೆ ಬ್ಯಾರಿಂದ నేను ఏరేగల తోచిపోవచ్చు వేరే ఇట్లా జాగ పోండి అతే పోండి ఇది జాగని ಬಿಡ್ದು ಬೇತೆಗೆ ಒಂಜಿ ಯಪ್ಪ 25 ಸೆನ್ಸ್ ಜಾಗ ಉಂಡಾಯ್ತು ದಾಲ ಇತ್ತೆ ಮಾರನೆಲ್ಲ ಒಂಜಿ ಸೆನ್ಸ್ 1 ಲಕ್ಷ 25 ఉండండి అయితే ఒట్టుగిరిన అమ్మేరు ಬೇತೆందు ఉండు అవుతుంది రజ్జ ఓ మేరే యాపలు ఉండతే ನಮಕ್ ಪ್ರೂಫ್ ಒಂದಕ್ಕೆಂಡ ಎಂದು ಕಾಕಜಿ ಮಾತ್ರ ಅತ್ತೆ ನಿಗಲ್ಡ ಮುಲ್ಪ ಕಂಪ್ಯೂಟರ್ ಇಜ್ಜ ಕಂಪ್ಯೂಟರ್ ತೂಜಿ ಒಂಜಲ್ಲ ತುರ್ದು ಬಕ್ಕ ಕಂಪ್ಯೂಟರ್ ಗಾಡಿ ಹೋಗ್ನಿ ಈತ ಕಡ್ಬಿಡ್ದು ಬುಕ್ ಬತ್ತೇತ ಮೂಲ ಸೈನ್ ಪಡೆದ ಆಫೀಸರ್ ಅವಳು ಕಂಪ್ಯೂಟರ್ ಡೆ ತೂಪೇರು ಅವು ಕರೆಕ್ಟ್ ಇತ್ತಲ್ಲ ಮಾತ್ರ 5 ಬಕ್ಕ ಮಿತ್ತು ಮೂಲ ಖಾಲಿ ಸೈನ್ ಮಾಡ್ದು ಕಡಪ ಮೂಲು ಕರೆಕ್ಟ್ ಪರ್ಫೆಕ್ಟ್ ಉಂಡ ಅಂತ ತೂಪುನಿ ಪರ್ಫೆಕ್ಟ್ ಇತ್ತನ್ನ ಎಂಗ್ಲು ಮಿತ್ತು ಕಡ್ಬಿಡೋಲಿ ಒಂಜಿ ಚೂರು ವರ್ಡ್ ಚೇಂಜ್ ಇತ್ತನ್ನಲ್ಲ ಪಿರ ಅಂತ ನಮ್ಮ ఒక ఇంచిన అక్కలిత్తిన గవర్నమెంట్ ఉద్దార అవ అది పనుపుని గవర్నమెంట్ ఆఫీసర్ ಬೇಲೆ ಆಪುಜಿ ಲೇ ಯಾನ್ ಅಕ್ಲೇಡ್ದು ಸೀನಿಯರ್ ಯಾನು ವರ್ಕ್ ಇರಡ ಪಾತೆರೊಂದಲ್ಲ ವರ್ಕ್ ಮಲ್ತೊಂದೇ ಒಳ್ಳೆ ತುಲಿ ಇಂಚಿನ ಅಕ್ಲೇಂದಿಂದ ಗవర్నమెంట్ ಆಫೀಸ್ ಮುರುಕುದು పోವಂದ ಈ ಬಾರಿ ಸೆಕೆ ಬಾರಿ ಜೋರುಂಡಿ ಒಂದು ಎಸಿ ಮಾಡ್ರೆ ಅಪ್ಪಜ ಸರ್ ಇನ್ಕಮ್ ಸರ್ಟಿಫಿಕೇಟ್ ಓ ₹1 ಇಲ್ಲ ₹1 ಇತ್ತನ ₹15 ತರೆ ತೊರತು ಮಾಡೋದು ಆಯ್ತ ಉಪ್ಪಾಡು ಗೋಣಿ ಅಂತ ಐಕು ಪತ್ರ ಮಾಡ್ಕೊಚಿ ಹಲೋ ಓ ಫ್ರೆಂಡ ಚಿನ್ನಕುಲೆ ಬರ ಹಾಲ್ ಮಾಲ್ತು ಮಾಡ ತೂಲೆ ಕೆಲವು ಗೌರ್ಮೆಂಟ್ ಆಫೀಸರ್ ಜೆತ್ತನ್ನೆಲ್ಲ ಕಾಸು ತಿಕ್ಕೊಂಡು ಮಾಡ್ಬಿಡ್ಲಿ ಜೆತ್ತನ್ನೆಲ್ಲ ತಿಕ್ಕೊಂಡು ನಾನು ಚಿನ್ನಕುಲ್ ಪುರ ಹಾಲ್ ಮಾಲ್ತು ಮಾಡಿ ನಾನು ಒಂಜಿ ಪೈಸಾ ಕೊರಂದೆ ಅನ್ನ ಬೇಲೆ ಮಾಡ್ತೇನೆ ಅವ್ರು ನೆರ್ಪಿರ್ಬೇಕು ಫೈಲ್ ಪಾಸ್ ಮಾಡ್ಬಿಟ್ಟು
ಟ್ರಾನ್ಸ್ ಮಲ್ಪರೆ ಗೊತ್ತು ಪೋಡು ಲೋಕಾಯುಕ್ತ ಬಂದು ವೆಕ್ಲೆಟ್ ಹಲೋ ಹಲೋ ಈರೆ ಸುರು ಇರ್ನ ಫೈಲ್ ಒಂದು ಕ್ಲಿಯರ್ ಮಲ್ತೊಲ್ಲೆ ಬೊಕ್ಕ ಲೋಕಾಯುಕ್ತ ಬೋಲೆ ತಾಪೆದ ಯುಕ್ತ ಬೋಲೆ ಗೊತ್ತಾಗತ್ತೆ ಆತರ ಬಲ್ಲೆ ವೆಕ್ಲೆಟ್ ಜಾಸ್ತಿ ಪವರ್ ಹಾಕ್ಲಿ ಅದ ಹಿಂಗಿನ ಬನ್ನಿ ಹತ್ತು ಅಲ್ಲ ಗೀರು ಭಯಂಕರ ಪವರ್ ವೆಕ್ಲೆಟ್ ಜಾಸ್ತಿ ಈರೆಗೆ ಪವರ್ ಒಂದು ಒಂದು 10 ರೂಪಾಯಿ 10 ರೂಪಾಯಿ ಪೂರ ಒಂದು ಹೋಗ್ಬರ್ಚಿ ಹವ ಎಲ್ಲಿ ಒಂದು ಮೆಡಿಸನ್ ಕೊಯ್ಲಾಕ ಇಲ್ಲಿ ಕ್ಲಿನಿಕ್ಗೆ ಹೋದ ಮರ್ತೈತೆ ಲೆಕ್ಕ 10 ರೂಪಾಯಿ ಕೊಡ್ತೀನಿ ಆಯ್ತಾ ಡೇಟ್ 6 ಮೇಲಿಂದು ಕುಂಬು 9 ಬರ್ಚಿ ಸೈನ್ ಮಾಡಿದೆ ಸರ್ ಓ. ಶಿವಣ್ಣಂಗಿ ಬರ್ತ್ ಸರ್ಟಿಫಿಕೇಟ್ ಮಗನ ದೀತೆ ಅವ ಅಕ್ಕಿ ಕಲಪೆ ಇರತ್ತ ಆತ ಇಂಪ್ಲೈನ್ಸ್ ಬರ್ಚಿ 10 ರೂಪಾಯಿ ಹೆಚ್ಚ ನಡಾಪಿಸಿ ಅವ ಪೋ ಅಯ್ಯ ಆಪಲ ಬರ್ಪಣೆ ನನ್ನ ಮಗಲೇ ನಿನ್ನ ಕಲ್ಪೆರ ಮಾಡಿದೆ ಸುಖ ಇಜ್ಜಿ ಮಕ್ಕಳ ಬರ್ತ್ ಸರ್ಟಿಫಿಕೇಟ್ ಅವು ಗೌರ್ಮೆಂಟ್ ಆಫೀಸ್ ಬಂದ ಅವು ಆತೆ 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 ಅವು ದಾಳೆ ಇಜ್ಜಿ ಇರ್ನ ಫ್ಯಾಮಿಲಿ ಬರಂಬಲ್ಲಿ ಉಂಡ ಏರ್ನ ಇರ್ನ ಬೊಕ ಇರ್ಲೆ ಕೊಡೆಂಜ ಓಲು ಕೊಡ ಚೆತ್ತು ಗೌರ್ಮೆಂಟ್ ಆಫೀಸ್ ದಾಖಲೆ ಎಲ್ಲ ಫ್ಯಾಮಿಲಿ ಓಲೊಂದಿಜ್ಜಿ ನಿಗಲೆ ಕ್ವಾರ್ಟರ್ ಕೊಡ್ತೀರಾ ಕ್ವಾರ್ಟರ್ಸ್ ಎಂಕ್ಲೆ ಕೊರ್ಪೇರು ಅಂಡ ರೆಂಟ್ ಕಟ್ಟಾಪುಡು ಅಯ್ಯೋ ಅಯ್ಯೋ ಇರು ಕುಲ್ಲೇರ ಎಂಕ್ಲ ಮಂಡೆಗೆ పోతుంది ಮೂಜಿ ಕಾಸ್ತೆ ಆಯ್ ಆಪಲ್ ನಿದ್ರೆ ಕಣಂಬರ್ನ ಅಭ್ಯಾಸ ಉಂಟು ಓ ದೇವಾ ಐಟ್ ಆಗಲ್ಲ ಬಾಳ ಆಯ್ ಸೀದಾ ಪೋಯ್ನತೆ ಲೇ ಓ ಎನ್ನ ಬೋಟಿ ಬಾಯಿಗೆ ಬತ್ತನಿ ಯಾನು ಬನ್ನಿ ಎನ್ನಿ ಪೋಯೆ ಯಾನಿ ನೀವನದು ಎಂತಿನ ಪೋಪುನಿ ಈ ಎಲ್ಲಿ ನೆಕ್ ಮತ್ತ ಪೋಪುನಿ ಒಂಜಿನ ಅಂಚತ್ತು ಎಂಕ್ ಸೂಬೂರ್ನು ವನದು ಚೂಬೂರ್ನ ಬಂಡ ಆಯ್ ಮಲ್ತದ ಬೂರ್ದಿನಿ ಕಣಂಬರ್ ಅಂತೆ ಐನ್ ಮೈನ್ ಇಂಚಿನ ಅವಸ್ಥೆ ಮಾರ ಎಂತಿನ ಅವಸ್ಥೆ ಐ ಮತ್ತೆ ಟೆನ್ಷನ್ ಮಾಡ್ತಾರೆ ಬಲ್ಲಿ ಆಫೀಸ್ ತೂಬೂರ್ನ ಜೆತ್ತಿನ ಬತ್ತುಯೇನೆ ಅಲ್ಲ ನಮಸ್ತೆ ಸರ್ ನಿಮಗೆ ಚಾ ಬೇಕಾ ತಿಂಡಿ ಬೇಕಾ ಚಾ ಬೇಕಾ ತಿಂಡಿ ಬೇಕಾ ದಾಯಗೆ ಈ ಬಾಲೆ ನಿಕುಲ್ ಗವರ್ಮೆಂಟ್ ಆಫೀಸ್ ಬೇಲೆಗೆ ದೀತೀನಿ ಎಂಚು ಬಾಲಿ ಅಲ್ಲಿಗೆ ಏಜಾಂಡ್ ಅಲ್ಲಿಗೆ ಏಜಾಂಡ್ ಆನ್ಲ ನಮ್ಮ ಕ್ಯಾಂಟೀನ್ ಅಲ್ಲಿ ವರ್ಕ್ ಕೊಡ್ತೇವೆ ರಾಯಣ್ಣ ಸರ್ಕಾರದೇ ಅಲ್ಲಿಗೆ ಬೇಲೆ ಕೊಡ್ತೇವೆ ಅಂಚ ನನಗೆ ಒಂದು ಕಾಫಿ ತಕೊಂಡು ಬರಬೇಕು ಆಯ್ತಾ ನೀನು ಕಾಫಿ ಕುಡ್ದ್ಯಾ ಎಂತ ತಿಂಡಿ ದೋಸೆ ದೋಸೆ ಅಲ್ಲಿ ಆಪಳ ಮಾಡ್ಕೊಳ್ಳಿ ತಿಂಡಿಯಿಂದ ಅಲ್ಲ ಕೇಳಿ ಹಾಕೊಂಡು ತಿಂಡಿ ಎಂತ ದೋಸೆ ಅವು ದೋಸೆಯಿಂದಲೇ ಬಂದ್ರೆ ದೋಸೆ ಅಂದ ಅದು ದೋಸೆ ಹೇಳ್ಬೇಕು ದೋಸೆ ಆಯ್ತಾ ನೀನು ಅಮ್ಮ ಇಲ್ಲಿ ಹೋಗಿದ್ದಾರೆ ಅಮ್ಮ ಕೆಲಸಕ್ಕೆ ಹೋಗಿದ್ದಾರೆ ಅಮ್ಮ ಕೆಲಸಕ್ಕೆ ಹೋಗಿದ್ದಾರೆ ಹೌದಾ? ಹುಲಿ ಅಕ್ಕಲಿ ಮುಲ್ಪ ತಕ್ಕಲಾಗ್ತದೆ ಮುಕ್ಳು ಅಂಚಿ ತಕ್ಕಲಿ ಉತ್ತರ ಕನ್ನಡ ತಕ್ಕಲಿ ಆನ ಮೂಲ ಬತ್ತು ಬೇಲ ಉಂಟು ನನಗೆ ಒಂದು ಬ್ಲ್ಯಾಕ್ ಕಾಫಿ 2 ಡಬಲ್ ಆಮ್ಲೆಟ್ ಅದು ನೀವು ಹೋಗುವಾಗ ಅಲ್ಲಿ ಕ್ಯಾಂಟೀನ್ ಅಲ್ಲಿ ಕುಡಿದು ಹೋಗಿ ಇದೇಗ ಬರ್ಕೊಂಡು ವರ್ಕರ್ ನಕ್ಲೆ ಮಾತ್ರ ನಿಕ್ಲೆ ಕೊರಿಯರ್ ಅವು ಒಂದು ಮುಲ್ತುರ್ದು ಬರ್ತೀನಿ ಹತ್ತು ಧರ್ಮಛತ್ರ ಆಯ್ತಾ ಅದು ತರ್ಲಿಕ್ಕೆ ಹೋಗ್ಬೇಡ ಆಯ್ತಾ ಹೋಗು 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 ಅಲ್ಲಿ ಡ್ಯಾನ್ಸ್ ಮಾಡ್ಕೊಳ್ಳ ನಮ್ಮ ಕಾರ್ಯಕ್ರಮದಲ್ಲಿ ಅಂದ ಬಾಕ್ಕ ಒಡ್ಡು ಸೊರ್ಲು ಅಲ್ಲಿಗೆ ಆನಾಡು ಒಂದು ಗವರ್ಮೆಂಟ್ ಆಫೀಸ್ ಎಂಚಿನ ಬುರ ಆಪುಂಡ ಇನ್ನ ತಿಗಲ ಕಟ್ಟ ಭಾಷೆ ಅಂತಾನೆ ಓಲಾಂಡಲ್ಲ ಕೆಡ್ತು ಬಿಡಿ ಅತ್ತೆ ನಾನು ಸಾವು ಓಲಾಂಡಲ್ಲ ತೂ ಬಿಡ್ತೀನಿ ತೂ ಬಿಡ್ತೀನಿ ಭಾಷೆ ತೂ ಬಿಡ್ತೀನಿ ಪಕ್ಕಡಿ ಇಡೀ ಬಾಯಿ ಬರ್ತಿತ್ತು ಗೊತ್ತಿಲ್ಲ ಸರ್ ಓ ತೂ ಎಂಕ್ ತಾಕಿನ ಬೇರೆ ಪೂಜ ಅತ್ತಿಗೆ ಏನು ಬೆಚ್ಚಾಗಿತ್ತು ಗೊತ್ತಿಲ್ಲ ಎಂಕ್ ತೂ ಬಿಡ್ತೀನಿ ಸರ್ ಪಕ್ಕಡ ಬನ್ನಿ ಆಜಲ್ಲ ಒಂದು ನಿಮಿಷ ಎಂಕಲ್ ಮುಲ್ತು ಬಿದ್ದಾಯಿ ಹೋತಾನ ಹೋತಾನೆ ನಿನ್ನ ನೀರು ಹೋಯಾರ ಬನ್ನಿ ಅವು ಸರ್ ಆರು ಕೊಡ್ತು ಟೈಮ್ ವೇಸ್ಟ್ ಮಾಡ್ದ ಐತ ಬಗ್ಗೆ ಗಮನ ಪಾಡು ಇದಾയി పోతూ తిరుగుతూ బత్త పనిపే తూ పూర్తి జీతు తూ ಮೇಲೆ ಮೇಲಕ್ಕೆ ಬೂರ್ದು ಸತ್ಯ ಪಂಡ ಮೇಲಕ್ಕೆ ಬೂರ್ದು ಮಲ್ಲ ಸಾಮ್ಯಾನ పొత్తు పోయలేకపోతూ అంచి ಛೇ ಪಾತಿರುವಿ ಎಂಚಿನ ಡ್ಯೂಟಿ ಮಲ್ಪಿಯ ಅಂಚ ತೂ ಬೂರ್ನ ಸೈರನಾಪು ಗೊತ್ತಾನತ್ತ ಆಯ್ ಕನಂಬಾರ್ದು ಪೋಪ್ ನೀ ಫಸ್ಟ್ ಟೈಮ್ ತುಂಬ ಪುರಾಣ ಮೀರ ಬಯ್ಯಾನಕ ಕನಂಬಾರ್ದೆ ಸರ್ ಆ ತೂ ತುಲ್ಲೆತ್ತೆ ಇರೆಗೆ ಮುಲ್ಪ ಏನ್ ಸೈನ್ ಪಾಡ್ದು ಕೊರ್ನಲ್ಲ ಮಿತ್ತದ ಸೈನ್ ಪಾಸ್ ಆರೆ ಬಾರಿ ಭಂಗ ಉಂಡು నువ్వు ఖాళీ ఎన్న సైన్ ఒరియనేట్ పోపుచ్చి అవు నేమ్ చేయించి అవ్వా ನನಗಿರ್ಬೋಯ್ಲಕ್ಕ ಕರೆಂಟ್ పోండు ಮುಳ್ಳು ದನ ಹೋಗ್ಲ ರನ್ನಾಪುಜಿ ದುಮ್ಮೆಂಗಿರಾಂದಿಗೆಂಡ ಕೈಟ್ ನಮ್ಮ ಪೂರ ದಸ್ಕತ್ತವು ಒಂದು ತಿಗಲ್ದಟ್ಟ ಪೂರ ಇತ್ತೆ ಅಂಚತ್ತ ಒಂದು ನಿಕ್ಕಲು ಕೊರಿಯರತ್ತೆ నేను ನನ್ನ ಕಂಪ್ಯೂಟರ್ ಪಾಡ್ತು ಓಡು ಅಂಚ ಮತ್ತ ಈ ರೀತಿ ಚಾಪಡ್ತು ಬಲಿ ಈರೆ ಕಡೆ ಪನ್ನಡ ಕನಾರ ಬಂತಾರತ್ತೆ ಅವಳೆ ಡೈರೆಕ್ಟ್ ಬೋಲೆ ಪರ್ಲೆ ಸರಿ ಸರಿ ಕಟ್ಟಿ ನಿದ್ರೆನೇ ಅವ್ರ ಪೂಜಿ ಎಂಕ್ ಓ ದೇವ
ಯಾರು ನಿನ್ನ ನಾಲ್ಕು ದಿಜ ಕೊಡೋಳ ಬಜಿ ಬಜಿ ಒಂಜಿ ವರ್ತ್ ನರವಾಣಿ ನೇರ್ತಿ ಏರನ್ನ ಬೇಲೆ ಮಲ್ಪುನಕ್ಲಿಗೆ ಒಂಜಿ ಗೌರ್ಮೆಂಟ್ ಬೇಲೆ ಕೊಡ್ತು ಅದೇ ಹಲೋ ಇಂಕ ಅರ್ಥ ಆಪುಜಿ ಈ ಗೌರ್ಮೆಂಟ್ ಜಾಬ್ದ ವಿಷಯ ಎಂಚಿನ ಮಣದೇ ಅರ್ಥ ಆಪುಜಿ ಇಂಕ ಗೌರ್ಮೆಂಟ್ ಬೇಲೆ ಒಂದೇ ಉಂಡು ನಸಿ ಬೆಟ್ಟೆ ಉಂಡು ಬತ್ತುಂಡು ಅವು ಎಂಚಿನ ಜನರೇಟರ್ ಚಕ್ ಜನರೇಟರ್ ಡೈರೆಕ್ಟ್ ಅಂದ ಕರೆಂಟ್ ಲೇಟ್ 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 ಆಪು ಏತು ವರ್ಷಾಣ್ ಮಾರಾಯಿ ಸರ್ ಒಣಸ್ತ ಟೈಮ್ ಆಣು ಉಂಡುದು ಹೊರಡೆ 12 ಗಂಟೆಗ ಒಣಸು ಅవి ಬರ್ಪುನೆ 11 ಆಯ್ತು ಪೋಪುನಿ 16 ನಾಯನ್ಗೆ ನಾಯನ್ ಉಂತಾಯ ಆಪುಜಿ ದಯವನ್ನು ನಾಯ ಒಣತ್ತು ಉಣ್ಪೇಂದು ಬಂಡಿ ಬಕ್ಕ ನಮ್ಮ ಉಂತಾಯ ನಮ್ಮ ಪೋಯ ನಮ್ಮ ವಾಬೆಯಲ್ಲೆಲ್ಲ ಆಪುಜಿ ಬಕ್ಕ ಗ್ಯಾಸ್ಟಿಕ್ ಉಂಡಾಡ ಮೇಯ್ನ್ ಅಲ್ಪ ಕುಲ್ಲು ಒಂದು ನರ್ಗ ಒಂದು ಪೋಯ್ ಐನು ಏರಿಕೆ ಏನು ಐದು ಪೋದು ಉಂಡುದು ಬರ ಪೋಲೆ ಅವ್ ಸರ್ ಪೋಲೆ ಸರ್ ಹೋದ್ ಬರ ಸರ್ ಗಟ್ಟಿ ಉಂಡುದು ಅಂತ ರೆಸ್ಟ್ ಮಾಲ್ತು ಬಲೆ ಅವೇ ಹೌದು ಸರ್ ಯಾನ ಸರ್ ಪಂತು ಏರಿಗೆ ಫೋನ್ ಬರು ಇರ್ನ ಓ ಏನೇ ಕಾಡು ಆಲ್ರ ಪೊನ್ನಡ ಬಾತೇರ್ನಾಗ ಸೈಲೆಂಟ್ ಬಂದು ಅವು ಸೈಲೆಂಟ್ ಉಂಡು ಹಲೋ ಹಾಂ ಶೇಖರ ಪಲ್ಲೆ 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 ಈಚೇನ ಆಫೀಸಲ್ಲಿ ಉಳ್ಳೆ ಚೇ ಈರೈತೆ ಟೆನ್ಷನ್ ಮಾಡ್ಬೋಚಿ ಈರೈನ್ ಡೈರೆಕ್ಟ್ ಇದು ಮಲ್ಪ್ಲೆ ಈರು ಏಜೆಂಟ್ರ ಬಾತಿರ್ಲಿ ಏಜೆಂಟ್ರ ಬಾತಿರ್ಲಿ ಡೇ ನಮ್ಮಡ ಪಾತೇರ್ನ ಐಕೆ ಸುಮಾರು ಟೈಮ್ ತಾಗು ಐಕೆ ಎಂಜಿನ ಅಂದಕ್ಕೆ ಏಜೆಂಟ್ ನಕ್ಲು ಮಿತ್ ಹೈಯರ್ ಆಫೀಸರ್ ನಕ್ಲು ಉಳ್ಳೇನತ್ತೆ ಆಕಳ ಪಾತೇರ್ನ ಐನಾತ್ ಬೇಗ ಆಪು ಅವು ಬೆಸ್ಟ್ ಅಣ್ಣ ನಮ್ಮ ಕೀರೆಂತು ಕೊರ್ಪರತ್ತ ಅವ ನಮ್ಮ ಒಂಜಿ ಬೇತೇನೆ ಅಂಡ್ ಆಕಲ್ನ ಅವು ಆಕಲ್ ಪನ್ವೇರು ದಯವಂಡ ಏಜೆಂಟ್ಗೆ ಐತೆ ಕ್ಲೀನ್ ಗೊತ್ತುಂಡು ಅಂದ ಮಿತ್ತಡು ರಡ್ಡು ಪೊಂಜೋಳು ಉಳ್ಳೇರು ಬೊಕ್ಕ ಆರು ಉಳ್ಳೇರು ನಮ್ಮ ಕಂದಾಯ ಆಕಲೆಡ್ ಒಂಜಿ ಪಾತೇರ್ಂಡ ನಿಖಲ್ನ ಕ್ಲೀನ್ ಆಪ್ನು ಅಂದನು ಇರಿದಾದುಂಡು ಒಂಜಿ ಲೆಟ್ರ್ ತಿಕ್ಕನೇ ಉಂಡತ್ತ ಬೊಕ್ಕದಾತ ಓಕೆ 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 ಏಜೆಂಟಿನ ಪಾತಿರಲಿ ಟೆನ್ಷನ್ ಮಲ್ಪೊಚ್ಚಿ ಅಂಚೆ ಅನು ಉಳ್ಳಾನು ಬಯ್ಯಡನು ಡ್ಯೂಟಿ ಆಗ್ಬೇಕು ತಿಕ್ಕೋಯಾನು 8 ಗಂಟೆ ವುಡ್ಲ್ಯಾಂಡ್ಸ್ ವರ್ಕ್ ವುಡ್ಲ್ಯಾಂಡ್ ಆವು ಇದು ಏಜೆಂಟ್ನ ಹಾವಳಿ ಮುಲ್ಪಲ ಉಂಡ ಅಬ್ಬ ಏಜೆಂಟ್ ನಕ್ಲು ಆವಂದಿನ ಓಲಜ್ಜಿ ಎಂಕ್ಲೆಗೆ ಮರ್ಯಾದಿಜ್ಜಿ ಒಂಜಿಲೆ ಕೊಡು ಏಜೆಂಟ್ ನಕ್ಲು ಬಂಡ ಮಲ್ಲ ನಮಕೇನು ಇತ್ತ ನಮಕ್ಕೆ ಎಲ್ಲೇ ಕೊರ್ಪೇರತ್ತೆ ಏಜೆಂಟ್ ಡೈರೆಕ್ಟ್ ಮಲ್ಲನೇ ಕೊರ್ಪೆ ಡೈರೆಕ್ಟ್ ಮಿತ್ತೆ ನಮ್ಮ ಮುಲ್ಪಾಡ್ದೇನು ಉಲ್ಟಾ ಪಲ್ಟಾ ಬರೋ ಪಾಡ್ದು ತೂದು ತಮ ಕಣ್ಣುಗುಲ ತೋಡು ಒಂಜಿ ಸ್ಪೆಲ್ಲಿಂಗ್ ಚೇಂಜ್ ಆಡ ಹಾಕಿ ಬಂದು ಮಿತ್ತು ಬೋಣ ಅದು ಸ್ಪೆಲ್ಲಿಂಗ್ ಹತ್ತು ಪೇಪರೇ ಬೇತ ಅಲ್ಲ ಅಲ್ಪ ಪೇಪರ್ ಬೇತಿನ ಮಲ್ತು ಕೊಡ್ಬೇಕು ಎನ್ನ ಒಂಜಿ ಏಜೆಂಟ್ ಉಪ್ಪಂದ ಹಾಪುಂಡು ಬೇರೆ ಯಾನ್ ದಾಲ ಕೊರ್ರೆ ರೆಡಿ ಅಂದು ದಾಲ ಕೊರ್ರೆ ಪಂಡ ಏತೆಂದು ಬರಂದೆ ಫಿಗರ್ ಪಂಡೆ ಹಾಪು ಜೊತೆ ಬೇರೆ ಈ ಒಂದು ಬೇಲೆ ಉಂಟು ಐತೆ ಚಂದ್ರಸಿ ಹೋಯ್ತಾ ಅಂದು ಚಂದ್ರಸಿ ಹೋಯ್ತು ಆಯ್ಡ ಪಣ್ಣಲ್ಲಿ 2 ಗಂಟೆಗೆ ಈ ಒಂದು ಕಾರ್ಪೊರೇಷನ್ ಆಫೀಸ್ ತಡೆ ಮುಟ್ಟವರ ಪೋದು ಬರೋಡಿಗೆ ಬರಲಿ ಪೋಲಿ ಸರಿ ಸರಿ ಪೋಲಿ ವಾ ಮಾರಿನ ಎದುರಾನ್ಲ ಪಾತೆರಳು ಮೇನ ಪಾತೆರಲ್ಲಿ ಇಂಬೆ ಬಜಿ ತೆತ್ತುವಣ್ಣಿ ಮೇ ನಮ್ಮಡ ಕಾಸು ತೆತ್ತೊನ್ನು ತೆತ್ತೊಣ್ಣಿ ನಮಕ್ ದಾಲ ತಿಕ್ಕಿನೇಟ್ ಪಟ್ಟರೆ ಉಂಡತೆ ಪಟ್ಟದೆ ಪೋಪುಂಡು ನಿಖಿಲಿ ಎನ್ನು ಮಾತ ಎಂಕೆ ಅತ್ತು ನೆಟ್ಟು ಕೆಲವು ಅಂಚಂಚು ಪೋಯಾರೆ ಉಂಡು ಮಾತ ಹೋದಾಯ ನಂಗೆ ತಿಕ್ಕೊಂಚಿಲ್ಲ ರೀ ನಿಖಿಲ್ ನೋಟು ಕೊರನಲ್ಲ ನಂಗೆ ಬಾ ಕಡೆಗೆ ತಿಕ್ಕೊಂಚಿಲ್ಲ మీ చిల్లారి ఇదేతో ಬೇತೇನೆ ಬಗುಲು ಬೇವು ಐಕ್ ಮಾಡದೆ ಆನ ಆನ ಪಾತೆರ ಉಂಟಾವನೆ ಹೆಜ್ಜೆ ಐ ಕುರಿ ತಿನ್ನ ಟೊಮೆಟೊ ಮಾರನ ಆಯ್ತು ಇತ್ತೆ ಯಾನ್ ಒಂಜಿ ಕೊರಪೆ ಏನು ಅತಿ ಯಾನ್ ಪನ್ನೊಡ್ಚಿ ಎರಡಲ್ಲ ನಮ್ಮ ಇರುವೆರ್ನ ನಡು ಡುಪ್ಪಾಡು ಈ ಫೈಲ್ ಕ್ಲಿಯರ್ ಮಲ್ತು ಕೊರ್ಲೆ 500 ಕೊರಪೆ 500 ರೂಪಾಯಿ 500 500 5000 ಆಯ್ಕೇನು ಜೈತೆ ಪೋಯತ್ತ ಆಯ್ಕೆ 5000 ಹಿರು ಕ್ಲಿಯರ್ ಕೊರ್ಪಾರ್ನ ಒಂಜಿ ಕೊರ್ಲೆ 1000 ಲಕ್ಷ 1 ಲಕ್ಷ ಬಕ್ಕ ಆಯ್ತಾ ಪುದಾರಿ 25 ಲಕ್ಷದ ಪ್ರಾಪರ್ಟಿ ಮಾರ್ರೆ ಬುಡ್ಚಿ ಒಂದು ಕೇನ್ನೆಕ್ಲ ಒಂಜಿ ಲೆಕ್ಕ ಇಜ್ಜೆ 1 ಲಕ್ಷ ಬಂಡ ಇಂಚಿನ ಐಕೆ ನಿಕಲೆ ಲಂಚ ತಿಂದು ನಿಕಲೆ ಜೋಕುಲೆ ಬಾಲೆಲೆ ಪೂರ ಶಾಪ ಬರುನು ನಿಕಲೆ ಒಂಜಿಲ ನಿಕಲ್ನ ಇಲ್ಲು ಸರಿಜಿ ಒಂಜಿಲ ನಿಕಲ್ನ ಜೋಕುಲು ಸರಿಜಿ ಒಂಜಿಲ ಕುಟುಂಬ ಸರಿಜಿ ನಿಕಲ್ನ ಯಾನು ತೂಪ್ಯಾನ್ ಆಯ್ಜಿಡ ಯಾನು ಮುಖ್ಯಮಂತ್ರಿನ ಕೈತಲ್ ಬೋಪೆ ಯಾನು ಪ್ರಧಾನ ಮಂತ್ರಿನ ಕೈತಲ್ ಬೋಪೆ ದಯಗ ಆಪುಜಿ ಬಂಡ ಬೋಂಡ ಆತೆ ಬೋಂಡು ಪೋಲೆ ಮೇರೆ ಪೋಲೆ ಇರ್ಲೇಕಂದ್ರೆ ಏತ್ತು ಜನ ದೊಂಡೆ ಬಿಚ್ಚಾದ ಮುಳ್ತು ಬೋತೇರು
ಬೊಕ್ಕ ಆ ಫೈಲ್ ಮತ್ತೊಂದು ಇಡೀಗೆ ಬರೋಡು ಯಾಕಂದ್ರೆ ಎಂಕ್ಲೇರೇ ಪಾತಾದು ಮಿತ್ತು ಪೋರೆ ಅರ್ಥಾಂಡೆ ಎಂಜಿನ ಆಂಡಲ್ಲ ಇನ್ನು ಫೈಲ್ ಬಣ್ಣಗತ್ತ ಯಾನ್ ತೂವಣ್ಣ ಅವೇ ಎಂಕ್ಲೆಗೆ ಸಾಪದೀಪೇರು ಎಂಕಲ್ ಸಾಪದೀಪುನತ್ತ ಎಂಕಲ ಮುಲ್ಪದ ಬೇಲೆನ್ ತುನಗೆ ಎಂಕ್ಲೆಗೆ ಸನ್ಮಾನ ಮಲ್ಪೋಡು ಐನು ಬಿಡ್ದು ಸಾಪದೀತು ಬೋಪೇಂಬಿ ಮಂತ್ರಿ ನಡೆಗೆ ಬೋಪೇಗೆ ಮಂತ್ರಿ ನಡೆ ಮಂತ್ರಿಲ ಒಂತಿಗೆ ತೆತ್ತೊಂಡ್ರೆ ಇಡೀಗೆ ಬರ್ಪುಣಿ ಆಯನಲ್ಲ ಬೇಲೆ ಅವಡುಂದಂಡ ಇಡೀಗೆ ಬರೋಡು ಮಂತ್ರಿಗೆ ಮಂತ್ರಿ ನಡೆ ಪೋ ಓದು ಕಡ್ಪುಡೆ ಎನ್ನ ಪುತಾರೆ ಬನ್ಪೆ ಅಡೆಗೆ ಪೋ ಮೂರ್ತಿ ನಡೆ ಪೋ ಅಲ್ಪ ಕಾಯಿ ಮುಗಿ ಅಪ್ಪ ಕಾಯಿ ಮಲ್ಪು ಏನು ಮಂತ್ರಿ ನುಂಬೆ ಒರಿಯೋದು ನಾನು ತೂತಿನ ಇದ್ದಿ ಮಂತ್ರಿಗೆ ಅದು ನೋಟ್ ಮಾಡ್ತಾ ಇದ್ದೇನೆ ಸರ್. ಹೌದು ಮತ್ತು ಅವ್ರು ಬಂದ ತಕ್ಷಣ ಅದಕ್ಕೆ ಕ್ಲಿಯರ್ ಮಾಡಬೇಕು. ಆಯ್ತು ಸರ್, ಮಾತಾಡ್ತಲ್ಲ ಇವರು ಕಟ್ಟು ಹೇಳೋದಿಲ್ಲ ಹಾಗೆ ನಾವೀಗ ಮಾತಾಡ್ತಾ ಇದ್ದೇವೆ. ಸರ್ ಅಲ್ಪ ನಿಧಿ ಇತ್ತಲ್ಲ ಸರ್ ಇದು ಮೋದಿ ಎಲ್ಲಿ ಮೂಲಕ್ಕೇಗ ಅಂತ ಬರ್ತಾ ಜನ ಎಡ್ಡೆ ಬಂಡೆ ರಂಚ ಸರಿ ಮಲ್ತು ಕೊರ್ಪುಣೆ ಅಂದ ಆಂಡ ಒಂಜಿ ಅತೆ ತಿತ್ತು ತುಜಾರ ತೋಜೋಡು ಅದೇ ಎಲ್ಲ ತಿರ್ತು ತುಜಾರ ಬರ್ಲಿ ತಿಗುತ್ತನ ದಾಲ ಆಜಿ ಫಲ ಯಾವ ಅಂಚ ಉಳ್ಳಿ ತರಕಾರಿ ತಿನ್ಪುಣೆ ಮೀನು ತಿನ್ಪುಜಿ ಪೂಜಿಗಸ್ತೆ ಅಂತಿ ಸುಳ್ಳತ್ ಮೇರೆ ಹಿರೇಗ ಕಾಮಿಡಿ ಅತೆ ಪೂರಲ ನನ್ನ ಬರ್ಪುಜೆ ಇನ್ನಿ ಲಾಸ್ಟ್ ಟೈಮ್ ಬೊಕ್ಕಂಗಿ ನಾನು ಗೆಣ್ಣ ನಂಗೆ ಬೋಡ್ತಿ ಲೆಕ್ಕ ಒಪ್ಪುಜಿ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಬಾಲೆ ಉಪ್ಪಾಡು ಎತ್ತತ್ತು ಇರು Be like Bola.